ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನೈಟ್ ಎಂಕ್ಲ ನಿತ್ತೆಲ್ಲದ ಮೆಹಂದಿ ಫಂಕ್ಷನ್ ಉಂಡು ಅಂಚ ಡೆಪಿದಾರ್ದ ಅವ್ಲು ಪೋತಿಪ್ಪುವ ಮೂಲೆ ಇಲ್ಲಲೆ ಮಿತ್ತೆ ಇಲ್ಲ ಲೈಟಿಂಗ್ ತೋಜುಂಡು ನಾವು ಬ್ಯಾಕ್ ಸೈಡ್ ಆಕಲ್ನ ಎಂಕ್ಲೆಲ್ಲ ಮೂಲ ಅಂಡ ಅಲ್ಪನೆ ಆಕಲ್ನೆ ಇಲ್ಲ ಅಂಚ ರಡ್ಡ್ ಜೋಡಿ ಮೆಹಂದಿ ಉಂಡು ಅಂಚ ಪೊಯ್ ಗೈಸ್ ಲೈಟಿಂಗ್ ಡೆಕೋರೇಷನ್ ಇಂಚ ಮಂದೆ ಬಾರಿ ಪೊರ್ಲು ಮಂದೆರ್ ಲಾಸ್ಟ್ ದ ಮದ್ವೆ ಇಲ್ಲ ಲಾಸ್ಟ್ ದ ಮದ್ವೆ ಡೆಕೋರೇಷನ್ ಮತ್ತು ಬಾರಿ ಶೋಕ್ ಮಲ್ತಿತ್ತೇರು ತುಲೆ ಪೂರ ವನಸ್ ಮಂತೊಂದುಲ್ಲೆರ್ ಇಂಕಲ್ಲ ಒಂತೆ ಪುರ್ತಾನ ವನಸ್ ಮಲ್ಪುಗ ಪಂದಿರ್ತೆ ತೂವೊಂದುಲ್ಲ ಪೂರ ಮೆಹಂದಿ ದಿಯರ ಪೋಂದುಲ್ಲೆರ್ ಪಪ್ಪಲ ಅಕ್ಕಲಲ್ಲೆರ್ ಪಪ್ಪ ಮಿತ್ ಪೊರಪುಜಿಂದಾರು ಇಲ್ಲದಾರೆ ಪತ್ತಿಯರು ಮಿತ್ ಸ್ಟೇಜ್ಗೆ ಚಮಕುಲ್ತುಲೆ ಹೊರ ಪೋದಾತ್ತದು ಕೂಡ ಪೊರ ತೂವೊಂದುಲ್ಲೆರ್ ಫೋಟೋಕು ನಮ್ಮ ಮೇನ್ ನಮ್ಮ ಪೋಪುನೇ ಮೆಹಂದಿ ಡಿಜೆ ಸ್ಟಾರ್ಟ್ ಆಂಡು ನಪನ ಪುನೆ ಕೊಚ್ಚತ್ತೆ ಮೂಜಾರ ಇಂಕಲ್ ರಡ್ಡಾರ ಮುಟ ನಲ್ದಿ ನಿಂದೆ ಡಿಜೆ ಮೂಜಾರ ಮುಟ ಇತ್ತನೆ ಪನೊಂದಿತ್ತಾರೆ ಬಟ್ 8 ಗಂಟೆ ಸ್ಟಾಪ್ ಮಂದೇರು ಬಂದು ಗೊತ್ತುಜೆ ಲೈಕ್ ಬಾರಿ ಗೌಜಿ ಗಮ್ಮತ್ತು ತುಲೆ ಪೂರೆಲ್ಲ ನಲ್ಪುನೆಟ್ಟೆ ದಿಕ್ಕಿ ನಲ್ತೊಂದುಲ್ಲೆರ್ ಮದ್ಮೇನ ಫುಲ್ಲ ನಲ್ತೊಂದುಲ್ಲೆರ್ ಪೂರ ಮಸ್ತ್ ಖುಷಿ ಆಂಡ್ ಟೀಚೆಲ್ಲ ಫಸ್ಟ್ ಎಡ್ಡೆ ಇಜ್ಜಂಡ ಬೊಕ್ಕ ಶೋಕ್ ದಿವಂತೇರು ಬೊಕ್ಕ ಇಲ್ಲಿ ಎಂಕಲ್ ಇಲ್ಲ ಬತ್ತಿ ಬೊಕ್ಕಲ ಶೋಕ್ ಅದಾಗ ಆಸೆ ಅವಂತನು ಪೋಯಿ ನಲ್ಪು ಗಂಟೆ ಪೂಲ್ ಮದ್ಮೇನ ಜೆತ್ತೊಂದು ನಲ್ತೊಂದುಲ್ಲೆರ್ ಅಂಚ ಪೂರೆಲ್ಲ ಖುಷಿ ಮಸ್ತ್ ಖುಷಿ ಎಂಕಲ್ ತುಲೆ ಫುಲ್ ಸುತ್ತ ರೌಂಡ್ ಬರೋಂದಿಲ್ಲ ಮದ್ಮೇನ ಸುತ್ತ ಸಾಂಗ್ ಪೂರ ಕಾಮಿಡಿ ದೀದಿತ್ತೇರು ನಾಗವಲ್ಲಿನ ರಾರಾ ಸಾಂಗ್ ಆಟ ಪೂರ ನಲ್ದ ಅಂಡ ನೆಟ್ ಸೌಂಡ್ ಐತ ಸಾಂಗ್ ಪಾಡ್ರೆ ಆಪುಜಿ ಕಾಪಿ ರೈಟ್ಸ್ ಪೂರ್ಣಂಚೆನ್ ಸಾಂಗ್ ದೆತ್ತೆ
ಅಡುಗೆ ಎಲ್ಲ ಭಾಳ ಶೋಕ ಆದಿತ್ತು ನೋಡಿ ಅಷ್ಟು ಐಟಮ್ ಮಾಡ್ತಿತ್ತೇರು. ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇಂಕ್ಲೇನಿ ಪೂರಾ ಮದ್ಮೆಗೆ ಪಿದಾರ್ದಲ್ಲ ಇಂಚ ರೆಡಿ ಆತ ಊರುಡೆ ಮದ್ಮೆ ಇಂಚ ನಡ್ಕೊಂಪೊಂದಿಲ್ಲ ಲೇಟ್ ಆತಂಡ ಆಲ್ರೆಡಿ ಆಂಡಲ ಮುಳಿ ಗಿಫ್ಟ್ ಪ್ಯಾಕಿಂಗ್ ಮಸ್ತ್ ಲೇಟ್ ಮಾಡ್ಕೊಂದಿಲ್ಲ ಕೂಡ ಗಿಫ್ಟ್ ಉಂಡು ಒಂಜಿ ಗಿಫ್ಟ್ ಎಂಕಲ್ನ ಲೆಕ್ಕಡು ಕಾಸ್ಟ್ಲಿ ಒಂದೊಂಜಿ ಬೊಕ್ಕೊಂಜಿ ಬೊಕ್ಕೊರಿಯಾಗ ಅಲೆ ಉಂಡು ಕೊರ್ರೆ ಉಂಡು ಹಾಲ್ಟ್ ಆಫ್ ಮಾಡ್ಕೊಂಡ ಬರೀ ಕೊಡಿ ನಾನು ಆಟಕ್ಕಿಲ್ಲ ಇತ್ತು ನಾನು ಹಾಕಿಲ್ಲ ಚಾಲಾಡು ಹಾಳೆ ಕಮ್ಮಲ್ಲೇರು ಒಂದಲ್ಲ ಪೇಂಟ್ ಹಿಡ್ದು ಇಂಚಿ ಭತ್ತ ದುಂಬು ಈ ಸೀರೆ ಪಾಡ್ದ ನಡಪರಲ್ಲ ಅಪ್ಪಜ್ಜಿ ಬಿಸ ಬಿಸ ಮುಟ್ಟಾಯ ಓಪನ್ ಸ್ಟೇಜ್ ఉంది ఇంకా నా ఊరు డైపోనా ఓ బస్ ఇంకూర అల్ప అల్ప మంది ఓ ವೆಲ್ಕಮ್ ಡ್ರಿಂಕ್ಸ್ ಪೂರೆಲ್ಲ ಇವಾಗ ಲೇಟ್ ಆದ ಬೈದವ್ ಮಕ್ಕಳು ಆಟ ಆಟ ಬರ್ಬೇಕು ಬೊಕ್ಕ ಎಂಕಲ್ಲ ಹಾಲಿಡ್ಲ ಡ್ಯಾನ್ಸ್ ಜೊಲೆ ಫುಲ್ ಡ್ಯಾನ್ಸೇ ಮಲ್ತೊಂದಿತ್ತ ರಡ್ಡು ಕೋಡಿದ ರಡ್ಡು ಜೋಡಿ ಮದ್ಮೆ ಇತ್ತಂಡು ನಾಲ್ ಪಾಲ್ದಾಕ್ಲು ಇತ್ತೆರ ತಂಚ ಫುಲ್ ಜನ ಗಮ್ಮತ್ತಿತ್ತೆರ್ ನಾಲ್ ಪಾಲ್ ಹತ್ತು ಮುಜೆ ಪಾಲ್ ಅನ್ ರಡ್ ಜನಲ್ಲ ಒಂಜೇ ಇಲ್ಲದ ಮದ್ಮೆ ಪುರ ಅದು ಸ್ಟೇಜ್ ಒಂತೆ ನಲ್ತದ ಪುರ ಪಿರ ಪೋಂದುಲ್ಲ ಲೇಟ್ ಅಂಡ್ ಸೊ ಪೂರ ಬರೋಂದುಲ್ಲ ಎತ್ತುಲ್ಲ ಪಿರಾವಡು ಪೊಲೀಸಲ್ಲ ಬರೋದಿಲ್ಲ ಏನನ್ನು ಬುರ್ದು ಬೈದೀರ ಅವಳು ಬನ್ನಿ ಗೋಲಿ ಸೋಡಾಡು ಗೋಲಿ ಓದಿಪ್ಪು ನಾ ಬಾಜೆಲ್ಲ ಓದು ಗೋಲಿ ಸೋಡ ಪಡ್ತಲೆ ರಿಟರ್ನ್ ಎಂಕಲ್ ಬಿದ್ದಂಡಲ್ಲ ಮತ್ ಮೇಲೆ ಬಸ್ ಬಿದ್ದಾರ ಈಗ ಲೈಟ್ ಬತ್ತನೋ ಅಂತೆ అడే ముట్ట పోయింది ఈమెత సాది పోడ బస్సు పోయింది అడే నెనపర సాకాపు సోడ బస్ ఉంతల ఈ సైడ్ అది డ్రైవర్ వా సైడ్ ಆ ಬಸ್ ಹೆಚ್ಚಿನ ಕುದುರೆ ಗಾಡಿಲಾಕ ಬರ್ಪುಡು ನಾವು ಆದಾಗ ಮುಟ್ಟುವ ನಂದು ಅಲ್ಲ ಉಲೆ ಬಸ್ ನಾವು ಬರ್ಪುನ ತೋಜಿ ಕಂಚ ಬರ್ಪುಂಡು ಬಂದು ಕಾಪು ಫೈನಲಿ
ಸಕ್ಸಸ್ಫುಲ್ ಎಂಗ್ಲೇ ಇಡೀ ಮುಟ್ಟ ಡ್ರಾಪ್ ಮಲ್ತ ಪೋಯರು ಡಿನ್ನರ್ಗೆ ಲೆತ್ತೇರು ಗಾಯ್ಸ್ ಡಿನ್ನರ್ ಲೆತ್ತರ ಬಸ್ ಬರ್ತದೆ ಅವು ಒನ್ನ ಕಡತ ಬಸ್ ಚಾಲೆ ಇದೆ ಎಲ್ಲ ಉಂಡು ಅಲ್ಲೆಲ್ಲ ಒಂದು ಕುಕ್ಕು ಉಂಟು ತೋಜು ಜಾವೆ ಏತುಂಡು ಅಲೆಗೆ ಗೊತ್ತು ಪನ್ನೊಂದುಲ್ಲೇರ ಅಂಚ ರೀಲ್ಸ್ ಮಲ್ಪಾರ ಉಂಟುದ ರೀಲ್ಸ್ ಮಲ್ಪುಂಡ ಇಜ್ಜ ಗೊತ್ತಿಜ್ಜಿ ಮಲ್ಪೇರ ಇಜ್ಜ ಪನ್ ಮಲ್ತನ ಅಪ್ಲೋಡ್ ಮಲ್ತದೆ ವಿಡಿಯೋ ಫ್ರೆಂಡ್ಸ್ ಇನ್ನಿತ ವ್ಲಾಗ್ ಬಿಟ್ಲಿಕ್ಕೆ ಇಷ್ಟ ಆದಿಪ್ಪು ಪಂದೇನು ಇಷ್ಟ ಆದಿತ್ತು ನನಗೆ ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಾಡ್ತೇನೆ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಬಾಯ್ ಬಾಯ್